ಸುಖ ಸಂಪತ್ತು ಕೊರಿಯ ಅಂಚನೆ ಎನ್ನ ಊರ್ದಕ್ಲೆಗೆ ಮಾತರೆಗಳ ಸುಖ ಸಂಪತ್ತು ಆಯುಷ ಆರೋಗ್ಯ ಕೊರಲ ದೇವರೇ ಮಣ್ಣದ ದೇವರನ್ನ ನಟವನ್ನು ಒಂದು ಕರ್ಗಲ ತೋಟದ ದೈವೈತಿದಿ ಯಾನೆ ಮೂಳು ಬಡನಾದ ಸಂಪತ್ತು ಉಂಡು ಸಂಪತ್ತು ನಕ್ಕು ದಾಯ ಕೊರ್ಪೇರಿ ಐನೆ ಈ ಅನುಭವ ಮಲ್ಪುಲ ಅಂದ ಅತ್ತಿ ಈ ಒರಿನಕ್ಲೆಗೆ ದಾನ ಮಲ್ಪುಲ ಐಟು ಒರಿನೇನೆ ಈತಿಲ್ಲ ಐಟೆ ನೆಮ್ಮದಿ ಪಡೆಯಲ್ಲ ಅಂದೆ ಮುಲ್ಲಾತೆ ಕಾಂಡಲಕ್ಕಂಡ ಅವೇದೋ ಜನ ಎಂಕ್ಲೆ ಇಲ್ಲಂಗೆ ಬರ್ಪೇರಿ ಏಯಪ್ಪೆ ಎಂಕ್ಲೆಗೆ ಕುಲ್ಲಿರೆ ಇಲ್ಲಿಂಚಿ ದಾದಾನ ಸಹಾಯ ಮಲ್ಪರೆ ಏಯಪ್ಪೆ ಎಂಕ್ಲೆ ಜೋಕ್ಲೆಗೆ ಮದಿಮೇನಿ ಗಂಟ ಖರ್ಚಿಗೆ ಪಣವಿಂಚಿ ದಾದಾನ ಸಹಾಯ ಮಲ್ಪರೆ ಎಂದಿಡೆ ಏತೋ ಜನ ಬರ್ಪೇರಿ ಏನದು ಏತ ಸಹ ಆಪುಂಡ ಅನುಕೂಲ ಆಪುಂಡ ಆತಂಕ್ಲಿಗೆ ದಾನ ರೂಪವಾದ ಕೊರ್ಪೆ ಅವೇನು ಪಡೆದು ಅಕ್ಲ ಸಂತೋಷ ಅನಗ ನಿನ್ನ ಮನಸ್ಸಿಗೆ ನೆಮ್ಮದಿ ಆಪುಂಡು ಆ ವಿಚಾರಡು ಸಂತೋಷನೇ ಸರಿ ಅವಂದು ಏರೋವಳು ಸಾದಿನ ಬತ್ತೊಂದು ತಿರಗ ತೋದಿಂದ ಏರೋವಳು ಪರಿಹರ ಊರ
ಬರಿಯರ ಮಂಡರಿಗೆ ತಾಯಿಗೆಂದು ಗೊತ್ತಾಯ್ತು ಕಾರಣ ಮಗ ದೂರಡು ಕಟ್ಟೆ ಪುಂಟನಿಗೆ ಬರ್ಪನ ತೋಜಿಂದು ಮಿತ್ತ ತಿರ್ತೆ ಅಂಚಿ ಇಂಚಿ ತೋಂದಿತ್ತಾರೆ ದಿಕ್ಕ ತಾತದ್ರಿಂದ ಅರ್ಥ ಅಂಡು ಏರಪ್ಪನಿಕ್ಲಿ ದಾರಿಂಚ ಬರ್ತಾರೆ ಅನ್ವರ ಜೋಗ್ನೆ ಅಮ್ಮಯ್ಯ ಪಿಸರುತೆ ಮಾಲಿಗೆ ಪಡೆವರು ದೇಯಿ ಬೈದೆತಿ ಈ ನಮ್ಮೊಂದು ಬತ್ತಿ ಚಿತ್ತಿನ ನಾಗ ಬ್ರಹ್ಮೆಯಾನಾದುಲ್ಲೆ ನನ್ನ ದುಂಬುಗು ನಿಕ್ಕ ದೊಡ್ಡ ಅಮರ ಜೋಕುಲು ಪುಟ್ಟರ ಉಲ್ಲೆರಿ ಆ ಪುಟ್ಟಿಂಚಿ ಜೋಕುಲು ಬಿರ್ಸೆರಾದು ಬಿರುವ ವೀರರಾದು ಪುದರು ಪಡೆಯುವರು ನಿಕ್ಕು ಶುಭಾಡಪ್ಪ ಶುಭಾಡು ಶುಭಾವಡು ಕಣ್ಣಗ ಮಂಜಲ್ಲ ಪುಡಿ ಮಾಡ್ಲೆ ಕಾಂಡಪ್ಪ ಏನ ಮೈಕೈ ಪೂರ ನಡ್ಕೊಂದುಂಡು ಅದರ ಒಂಜಿ ಬದಲಾವಣೆ ಒಂದುಂಡು ಯಾನು ಕನನ ಎಚ್ಚರನ ಒಂಜಿನ ಅರ್ಥ ಒಂದಿಜ್ಜಿ ಯಾನ್ ನಮ್ಮೊಂದು ಬತ್ತನಂಚಿನ ನಾಗಬ್ರಹ್ಮ ದೇವರೇ ಇಂಕ ಅನುಗ್ರಹ ಮಾಡ್ತೇವೆ ದೇಯಿ ನಿನ್ನ ಬಂಜಿ ನನ್ನ ತುಂಬುಗುರಡು ಜೋಕಲು ಬಿಟ್ಟುವೆ ಅಕ್ಕಲ ಪುದರು ಶಾಶ್ವತವಾದ ಹೊರೆ ಉಂಡು ಒಂದು ಸತ್ಯನೇ ಆದಿತ್ಯನಾಡ ನೀಡಿದ ಮತ್ತಲ್ಲ ಯೋಗ ಉಂಡ ಆ ದೈವ ಚಿತ್ತ ಎಂಚ ಉಂಡ ಅಂಚನೇ ಆವಡು